ಗಿರಿಗೀಟ್ ಗಿರಿದರೆ ಗಿರಿಗೀಟ್ ಗಿರಿದರೆ ಅಂಚಗೆ ಇಂಚಗೆ ಉದುನ ಎತ್ತು ಒರಿಯನ ಬಂಜಿಗೆ ಹಾಕುನ ಎತ್ತು ಕಾಸದ ಬೆರಿಯ ಮುಸುಂದು ಪೊಪ್ಪಿನ ನರಮನಿ ಆಯತ್ತು ಗಿರಿಗೀಟ್ ಗಿರಿದರೆ ಗಿರಿಗೀಟ್ ಗಿರಿದರೆ ಗಿರಿಗೀಟ್ ಗಿರಿದರೆ ಗಿರಿಗೀಟ್ ಗಿರಿದರೆ ಗಂಗರ ನಿಂಗದು ಬಿಂಗಿರಿ ಬೋಂಡಲ ಪಾತೆರ ಪೊಲ ತಪ್ಪುನ ಎತ್ತು ಕೊಂಗಿದ ನಾಲಯಿ ಕೊಕ್ಕೈ ಬಾಯಿದ ಜನನೇ ಅತ್ತು ಕಡೆ ಕೊಡಿ ತೆರೆದು ನಡಪೆ ಗಿರಿಗಿಟ್ಟು ಗಿರಿದರೆ ಕುಡಿ ಕುಡಿ ಬಂದೆ ಮೆರಪೆ ಗಿರಿಗಿಟ್ಟು ಗಿರಿದರೆ ಕಡೆ ಕೊಡಿ ತೆರೆದು ನಡಪೆ ಗಿರಿಗಿಟ್ಟು ಗಿರಿದರೆ ಕುಡಿ ಕುಡಿ ಬಂದೆ ಮೆರಪೆ ಗಿರಿಗಿಟ್ಟು ಗಿರಿದರೆ. ಕಲ್ಪ ಕಲ್ಪಾದಿಗೆದ ವಿಜ್ಞಾನಿ ಅತ್ತು ಸರಿ ತಪ್ಪು ತೆರಿಯಂದಿ ಅಜ್ಞಾನಿ ಅತ್ತು ಕಲ್ಪ ಕಲ್ಪಾದಿಗೆದ ವಿಜ್ಞಾನಿ ಅತ್ತು ಸರಿ ತಪ್ಪು ತೆರಿಯಂದಿ ಅಜ್ಞಾನಿ ಅತ್ತು ಸುತ್ತಮುತ್ತ ಎತ್ತಿ ಇಷ್ಟರ ತೆಲಿಕೆದ ಸುತ್ತು ತನ್ನ ಬೆನೆ ಬೇಜಾರು ಆಯಗ ಗೊತ್ತು ನನ್ನ ಬಂಜಾರ ತೆಲಿಪಾದು ನಲಿಪಾದು ಬೇನೆ ಮದಪೇ ಗಿರಿಗೀಟ್ ಗಿರಿದರೆ ಗಿರಿಗೀಟ್ ಗಿರಿದರೆ ಗಿರಿಗೀಟ್ ಗಿರಿದರೆ ಗಿರಿಗೀಟ್ ಗಿರಿದರೆ ಅಂಚಗೆ ಇಂಚಗೆ ಊದುನ ಎತ್ತು ಒರಿಯನ ಬಂಜಿಗೆ ಹಾಕುನ ಎತ್ತು ಕಾಸದ ಬೆರಿಯ ಮೂಸೊಂದು ಪೊಪ್ಪಿನ ನರಮನಿ ಆಯತ್ತು ಗಿರಿಗೀಟ್ ಗಿರಿದರೆ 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 ಗಿರಿಗೀಟ್ ಗಿರಿದರೆ. ಏ ಹಲೋ ಹಲೋ, ಯಾರು ಬಾಬು ಆಗ್ತಾರ್ರಿ? ಹಲೋ, ಹಾ ಹಲೋ, ಅಣ್ಣ ಅಣ್ಣ ಪಾತಿರ್ಲಿ ಪಾತಿರ್ಲಿ. ಓ ಹಲೋ, ವಾ ಒಂದು ನರ್ಮಲ್ ಮಾತು ಉಲ್ಲೇರು. ಅದು ಈತ ಬೊಬ್ಬೆ ಅದು ಮಾತಂದಿಲ್ಲ ಆಗ್ಲೇ ಮಾತಲ್ಲ ಪಕ್ಕದ ಫೋನ್ ನೋಡ್ಕೊಂಡು ಹಾಕಿದ್ರೆ ಬಂದ ಮತ್ತೆ ಕೆಲ ಉಳ್ಳ ಮಾರ ಬಣ್ಣ ಸುಕ್ಕ ಜೋಲ. ಪಾಪ. ಹಾ. ಇತರಿಗೆ ಏಟ ಪಾತ್ರ ನಿತ್ತನ? ಯಾರು ಪಾತಿರ್ದಿಲ್ಲದೆ ಎದುರ್ದೇ ಪಾತಿರ್ಜಿ ಯಾರು ತಾತ? ಈ ಪಾತ್ರನಗ್ಲಿಕ್ಕೆ ಏನು ಚಂದ ಪಪ್ಪ. ದಾನಕ್ಕೇನಂತೆ ಆತು ಬೊಬ್ಬೆ ಅದು ಮಾತಾಡ್ಲಿಕ್ಕೆ ಕೇನು? ಅಲ್ಲ ಅಲ್ಲ, ಕುಡ ಬಾ ಕುಡ ಬಾ, ತುಲಗೆ ತುಲಗೆ. ಪಾಪ. ಹಾ. ಸರಿ ಗೆಬಿ ಕೊರ್ಲೆ. ಹಾ. ಅವು ಇನ್ನ ಫೋನ್ ಅತ್ತು ಪಿ ರುಕ್ಮಮ್ನ ಅಂಗಡದಲ್ಲೇ ಫೋನ್ ರಿಂಗ್ ಆగు. ಈ ಎಲ್ಲ ಫೋನ್ ಅತ್ತ? ಅತ್ತು ಪಪ್ಪ. ಯಾರು ಎಲ್ಲ ಫೋನ್ ಮಾಡ್ದು ಬೊಬ್ಬೆ ಅದು ಮಾತಾಡ್ದಿಲ್ಲದೆ ಅತ್ತಿಯ ಈ ರುಕ್ಕು ಅಂಗಡದ ಫೋನ್ ದೂರ ಬರ್ತೀನಿ. ಓಲ ವಾರ್ಷಿಕೋತ್ಸವ ಜಾತ್ರೆ ಇತ್ತು, ನಾನು ಅಂಚ ಅರ್ಜೆಂಟ್ ಫೋನ್. ಆ ತ ತ ತ ತ. ನಮ್ಮ ಮೆಂಬರ್ ಮಾಧವ್ ಇಚ್ಚಾನ? ಆರು ಏಪ ಮೆಂಬರ್ ಆತೀನಿ? ನಾನೇ. 15 ವರ್ಷ ತುಂಬತೆ. 15 ವರ್ಷ ತುಂಬ ಲೆಪ್ಪುನು ಮೆಂಬರ್ ಮಾಧವ ಬಂಡ ಆಯ ತಮ್ಮನ ನಾರಾಯಣ ಸಾವ್ಯ ಗೋಡೆ ಹೆಂಗ ಬಂಡಿತ್ತೇನೆ போயிடாச்சு. ಹಾ ಪಾಪ என்னோட ಬೆನುವಿತ್ತಿ ಆ ಕಡೆ ತೀರು போய் ಎಂಕ್ ನಟ್ಟ ಆತು ನನ್ನ ಒಂಜಾಂಡಿ ಎನ್ನ ಕಾತಲ ಪನ್ಪು ಪನ್ಪು. ಪಾಪ, ಯಾನಿಲ್ಲ ಏಸತ್ ಬಂತೆ ನಿಚ್ಚಪುರ ಪಾತ್ರ ಬಲ್ಲಿಂದ. ಕುಸಲ್ ಬಂಡ ಇಚ್ಚ ಬಗ. ಕೂಸಲುಗ್ಲ ಕೊಡ್ಚಿ. ಆಂಡ್ ಪನ್ಪುಜಿ ಹಾ ಆಂಡತ್ತ ಹಾ ನಾ ಪಾತ್ರ ಇಚ್ಚತ್ತ ಹಾ. ಅಲೆ. ಹಾ. ಫೋನ್ ರಿಂಗ್ ಆಗುದು. ರುಕ್ಕುನತ್ತೆ. ಇದು ಇನ್ನ ಫೋನ್ ಪಪ್ಪ. ಎನ್ನ ಫೋನು? ಹಲೋ, ಹಾ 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 ಹಾ, ಬರಲ ಬರಲ ಬರಲ. ನಾನು ತರಕಾರಿ ಬೈಚೆ. ಓ ಆ ಬೇರೆ ಬಸತ್ತಿ ಆಗ ಸರಿಕಟ್ ಅಂಗಡಿ ಗೊತ್ತಿಜೆ ಆಗಿ ಹಾ ಮಗ ತರಕಾರಿ ಹಚ್ಚಿ ತೀರ್ಥಲ್ಲಿ ಹಿಡಿದು ಬರೋಡು ಬರುವಿ ಬೇಜಾರು ಅವ್ರು ಬರು ಅಂಡೆ ನಾನೇ ಜೋಕುಲ ರಟ್ಟ ಜೋಕುಲ ಮಲ್ಲ ಗಿರಿದರೆ ಆ ಯಾಪತ್ತಲು ಬಿಸಿ ಹಾ ರಟ್ಟದೆ ಶುಭಕರ ಮಾಡಿದ್ದು ಈ ವಹಿವಾಟು ಪೂರ ದೂಪನಾಯತ್ತಿ ಆವ್ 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 ಆವಿ ಆವ್. ಪಾಪ. ಓ. ಏರಿಯ ಬಿಸಿ. ಅವ್ ನಿನ್ನ ಪಲ್ಲ ಗಿರಿದರೆ. ಅಂದಪ್ಪ ಆ ಯಾಪ ತುಣ್ಣಲೆ ಬಿಸಿ. ನಾನೇ. ನಿತ್ತಿನ ವಹಿವಾಟನ್ ಪೂರ ಎಲ್ಲ ತಲೆಗೆ ಬಾಟ್ಲಿ ಆಯನ ಫ್ರೀ ಆಗಿ ಕ್ರಿಕೆಟ್ ಬಿಡ್ಲಿ ಅತ್ತಿ ಪಾಪ ಆಯನ ಅನ್ಯತ ಆಯ ತೋಡಿತ್ತಿನ ಬೇಲಿನ ಪೂರ ಯಾನ್ ತೋಂದುಲ್ಲೆ ಮಾತೆರ್ಲ ಪನ್ಕುನಿ ನಿಕ್ಕದಾನೆ ಮಾರೆ ಅಣ್ಣೆಜ್ಜೆ ನಾನು ಅಂಡ ಅಣ್ಣನವ ಸೆಂಕ್ ಮಾತ್ರ ಅದು ಗೊತ್ತು. ಅವ ಅಂಚತ್ತು ಮ್ಯಾ ಆ ಎಲ್ಲೂ ಕೂಡ ಕಲ್ತಿಜಿ ಇದು ವಹಿವಾಟು ಪೂರ ತೂಪು ನೆಯ್ಯತ್ತ ಅಂಚ ಆಗಿ ದೂರಪ್ಪನ ಲೆಕ್ಕಾಚಾರ ನಿಕ್ಕ ಗೊತ್ತಿಲ್ಲ ಆಗ ಗೊತ್ತು ಬಾಯ್. ಅಂದು ಕಲ್ಪನೆ ಕಲ್ತಿಜೆ ಇತ್ತ ಊರಡಿಕ್ಕ ತಿರುಗುಲಕ್ಕಾಗಿ. ಸರಿ ಪಂಡೇನ ಆಯನ ಬಗ್ಗೆದಲ್ಲ ಪಂಡ ಪಪ್ಪ ಮನಿ ಪನ್ನೇಜಿ ದಯ ಪಂಡೆ ಮಲ್ಲ ಮಗೆತ ನಮ ಅಂತೆ ಕಲ್ತಿಟ್ಟಾಡು ಅದೇಣ. ಬಾಲೆ ನಮ್ಮ ಯಾಪಲ್ ಏರಿಯಾ ಸಸಾರ ಮತ್ತು ಪಾತ್ರ ಬಲ್ಲಿದೆ ನಾ ನಮ್ಮ ನರ್ತೊಂದು ಫೋನಾಗ ನಮ್ಮ ಒಂಜಿ ಕಾರ್ ತುಂಬಿಕೊಂಡು ಬಿಡ್ದ ಆ ಕಾರ್ಗೆ ಆಂಕರ ಬರೋ ಬಲ್ಲಿ ದಾಯಪನಗೆ ಒಂತೆ ಪೊರ್ತುಡು ಪಿರವಡಿತ್ರ ಕಾರ್ಲ ದುಂಬು ಅಂಚನೆ ನಮ್ಮ ಏರಿಯಲ್ಲ ಸಸನ ಬಂದು ಪಾತ್ರ ಬಲ್ಲ ಅವ ಎಡ್ಡೆತ್ತವು. ಅಲ್ಲೇ ಆಯನ ಬಗ್ಗೆ ದಾಲ ಪಂಡ ಈಡ ಸಾರ ನೀತಿ ಕತೆ ಎಪ್ಪುಡು. ಯಾವ ಯಾವ ನಿಕ್ಕದಾನೆ ಕಾಲೇಜ್ ಲೇಟ್ ಆಯ್ತಾ? ಓ ದೇವ ಓರ್ಮ ಮುಕ್ಕಲಣ್ಣ ನಿಂಗೆ ಲೇಟ್ ಆಗ್ಯಾ ಪಾಪ, ಹಿಂಗ್ ಲೇಟ್ ಪಾಪ. ಬಾಯ್ ಪಾಪ, ಬಾಯ್ ಬಾಯ್ ನಾ. ಸರಿ, ಜಾಗ್ರತೆ, ನಾನು ಹೋದಾಗ. ಆ ಅಂದು ಪಾಪ. ನಮ್ಮ ದಾರಿ ಇನ್ಸೂರ್ ಕಟ್ಟಡ ಇದು ಅವನ ನೀನು ಕಟ್ಟ ಬಕ್ಕ ನಮ್ಮ ಬೇಲೆದ ಇಲ್ಲ ವಾಸು ಆಯನ ಬಾಲೆದ ಶಾಲೆದ ಫೀಸ್ ಒಂಚೂರು ಕಾಸು ಕೇಂದು ಐಕೆ ಮಂಡೆ ಪೊಪ್ಪಣ ಕೇಂದು ಬಂತ. ಎರಡನೇ ನೀಯ ಈ ಗಾಡಿ ಇನ್ಸೂರ್ ಕಟ್ಟಿ ಬಕ್ಕ ಆಗ ಕಾಸು ಕೊರಿ ಎಡ್ಡೆ ಬೆನ್ಪೆ ಪಾಪದ ಏಡ. ಬರ್ತಾ. ಓ ದನಿ ಮತ್ತೆ ಆ. ಯಾನ ಅಂಗಡಿಗೆ ಬೀಗನೆ ಮಾಡ್ತಿದ್ದಿ ಮರ ಕೀನ ಅನ್ನೋದಿಲ್ಲ ఒక బాబా నెంచోళ్ళే. ಆ, ಸೌಖ್ಯಂಬ ಈ ಎಂಚೊಲ್ಲ? ಆ ಚಕ್ಕರಿಗೆ ಅನ್ನೇ ಕಪ್ಪ ಕಪ್ಪ ತಿಂಚೋಳ್ಳೆ. ఒక ಬಿಸಿಯೇ ಬಿಸಿಯೇ. ಯಾರು ಯಾರು ಬಿಸಿ ಯಾ ಫ್ರೀ ಆದುಲ್ಲ. ಅಂತ ತನ್ನ ಈರ್ ಬಿಸಿದ ಬಣ್ಣ ತನ್ನ ಯಾನು ಬಿಸಿದ ಬಣ್ಣ ಈ ಲೈಟಿಂಗ್ ಸ ಬಿಸಿಟ್ ಅನ್ನ ಒಂದ್ ಸ್ವಲ್ಪ ರಡ್ಡಿ ನಾನು ಗೊತ್ತುಂಡ. ಅಂದ. ಹಾ. ನೇ ಉಪ್ಪು ಮಂದಿ ಬಡ ಬಡ ಚೂರು. ಏ ಅಂಚತ್ ಲೈಟಿಂಗ್ ಸ ಬಿಸಿಟ್ ಒಂದ್ ಸ್ವಲ್ಪ ಟೈಮ್ ಇದ್ದ ಅಣ್ಣಂದು. ಬಡ ಪುಜಮ್ಮ. ಅಂತೆ ಕಾಂಡಂಜಿ ಎನ್ಮ ಹೊರಟ ತಿಂತೆ ಕೊಡ ಭಯ ಮೀತಿಜಿ ಗೊತ್ತುಂಡ. ಬಿಸಿಯಾ? ಬಿಸಿ ಅತ್ತ ನಲ್ಲಿ ನೀರು ಬತ್ತೀಜಿ ಮಾಂತೆಲ್ಲ ಬಿಸಿ ಬಿಸಿ ಬಟ್ಟ ಹಾಪುಂಡ. ರುಕೋ ರುಕೋ ರುಕೋ, ನಿಂಚೋ ನಿಂಚೋ. ರಪ್ಪ ರಪ್ಪ ಬರೋಣ ಟೈಮ್ ಇದ್ದಣ್ಣ. ಆ ನಿಂಚು ಬಲ. ನನಗೆ. ಅತ್ತಿಯ ಈ ಅಂಗಡಿದಲ್ಲಿ ಫೋನ್ ದಿ ದೂರ ಹೋಗ್ತೀನಿ. ಕಾಲ್ ಮಾಡಿದ್ರ? ಏತು ಫೋನ್ ಬರ್ತೀನಿ ಐಕೊಂಜಿ. ಛೇಕ್ ಈ ಲೈಟಿಂಗ್ ಸ ಬಿಸಿಟ್ ಅನ್ನ ಹಿಂಗ ಫೋನ್ ಮಾಡಾರ ಮರತ್ ಹೋತ್ರಣ. ಒಂದ್ ನಿಮಿಷ ಮುಟ್ಕೊಂಡು ಹೋಗ್ತಿಲ್ಲ ಏನ ಬರೋ ಕಾಲ್ ಬರ್ತಾನ ಮೇಲೆ ಜಸ್ಟ್ ತೂದು ಮಾಡ್ತಾರೆ. ಓ. ನಾನು ಕುರೆ ಕಟ್ಟನಾಗ್ಲಿ ತೂತಣ್ಣ. ಈ ನಮ್ನ ಕುರೆ ಕಟ್ಟನಾಗ್ಲಿ ತೂತು ಜನ. ದಾನೆ? 25 ಮಿಸ್ ಕಾಲ್ ಅಣ್ಣ ಹಾಗೆ ಕಾಲ್ ಬರ ಸಂಕಟಣ್ಣ. ಬತ್ತಿನ ಫೋನ್ ದತ್ತಿಗೆ ಮಿಸ್ ಕಾಲ್ ಹಾಕು. ಓ ಮಿಸ್ ಕಾಲ್ ಅತ್ತ ಒಂದ್ ನಿಮಿಷ ಏನ ಬರುತ್ತಕ್ಕ ನೀರಪ್ಪ ಏ ಅಮಿತ್ ಶಾಲ ಫೋನ್. ಅಮಿತ್ ಶಾ ಡೆಲ್ಲಿ. ಡೆಲ್ಲಿ ಅಂತ ಪಲ್ಲಿಡ್ದು ಅಮಿದಿಚ್ಚೆ ಆ ಕೊಡ ಎತ್ತಿನ ಸಾಮಾನ್ಯ ಬಾರ್ದ ದೆಪ್ಪರ ಬಾಕಿಂದು ಅದನ್ನ ರಗಲೆ ಹಾಕ್ ನಾನು ಅಂಚ ಗಡಿ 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 ಮಿಸ್ ಕಾಲ್ ಕೊಡ್ತಾನೆ ಅಣ್ಣ. ಒಂದ್ ನಿಮಿಷ ನಂಜೇರಪ್ಪ ಹಲ್ ಹರಾಮ್ ಹಲ್ ಅಲ್ ಹರಾಮ್ ಏ ಸಾವಿರ ಸೇರಿದ ಫೋನ್. ಸೌತ್ ಹಿಡಿದು ಸೇಕಲ ಫೋನ್. ಹಾ. ನನಗೆ ಹೆಚ್ಚಿನ ಅಂಶ ಸೌದಿಗಳನ್ನ ಸಾಮಾನ್ಯ ಬೋರ್ಡ್ ಅಂದ ಅಣ್ಣ ಈ ಸೌದಿ ನಿಲಿಕ್ಕೆ ಪೊಯ್ಯಾಗೈತ ಈ ಪೊಯ್ಯಡು ಗುಂಜಕ್ಕೆ ರಾಪ ನನ್ನ ಇಲ್ಲ ಹುಡ್ಸೋತುಂಡ. ಒಂಜಿ ದೀಪ ಇತ್ತು ಮಾಡಲ್ಲ ಮಾತ್ರ. ಆನ್ ಮಾರಾಜ ಕುಶಲ ಮಾತಾಡಲ್ಲ ಅಣ್ಣ ಮಿಸ್ ಕಾಲ್ ಬಂದಿಲ್ಲ ಮಿಸ್ ಕಾಲ್ ಬಂದು ಆ ಮಿಸ್ ಕಾಲ್ ಅಂತ ವೇಸ್ಟ್ ಮಾಡ್ಕೊಡಣ್ಣ. ಒಂದ್ ನಿಮಿಷ ಅಲ್ಲ ಹಾ ಅಲ್ಲಣ್ಣ ಅಣ್ಣ ನಾನು ಬೀರುಕ್ ಮೇವ ಮಾತಾಡ್ನ ಹಾ ಅಂದೇರು ಮಾತಾಡ್ನ ನಾರಾಯಣಿ ಓ ನಾರಾಯಣ ಯಾಕೆ ಬೇಗ ಮಿತ್ತು ಹೋದ ಅಂದ ತಿರುಮಣ ನಾರಾಯಣ ಅಂತ ಮುಖವ ನಾರಾಯಣಿ ಆ ಮದ್ಮೆ ನಾರಾಯಣನ ಓ ನಾರಾಯಣ ಈ ಮದ್ಮೆದ ಗಡಿ ಬಿಟ್ಲೆ కొంచెం ಕಾಲ್ ಮಾಡ್ತಾನೆ ಅವಲೆಮ್ಮ ದಾದ ವಿಷಯ ಬನ್ನು ಹನ್ನೊಂದು ಐಟಮ್ ಪೂರ ಕಡಪುಡ್ದತ್ತ ಬತ್ತೀಜ ಇವು ಪೂರ ಐಟಮ್ ಅಂತರ D J generator mixer ಕಡಪುಡ್ದತ್ತ ನಿಕ್ಕೋ ಬತ್ತೀನ ಕಟ್ಟು ಟ್ಯೂಬ್ಲೈಟ್ ನಾಳೆ ದಿನ ಅప్పుడు ಡಿ ಜೆ ಓಡಿ ಹೋಗ್ತೀನಿ ಸಿಕ್ಕಿ ದನ್ನ ಎನ್ನ ಮಿಸ್ಟೇಕ್ ಅತ್ತಣ್ಣ ಯಾನ ಕಡಪುಡ್ದಣ್ಣ ಓ ಬೇಲೆ ದಕ್ಕಲ ಮಿಸ್ಟೇಕ್ ಆ ನಾನು ಸಾರಿ ಅಣ್ಣ ಸಾರಿ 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 ಆ ನನ್ನ ನೆರವರ್ಚಣ್ಣ ಏ ಯಾನ ದಾದೆ. ಇದು ಯಾನು ನಾಯ್ದ ಮಗಿಗೆ ಸಿಕ್ಕಿ ಹಾಂ ನಾಯ್ದ ಮಗಿ ಅಣ್ಣ ನಾಯ್ದ ಮಗಿ ಆ ನನ್ನ ಸಾರಿ ಅಣ್ಣ ನಿಜ ಪೊನ್ನಾಗ ತಾಳಿ ಕಟ್ಟದ ಅಂಗಡಿ ಬರ್ಪಾರ ಹಾ ಇರು ಪೊನ್ನಾಗ ತಾಳಿ ಕಟ್ಟದ ಅಂಗಡಿ ಮೇಲೆ ನಾನು ಅಂಗಡಿ ಬಂದ್ ಮಾಡ್ತೀನಿ ಇಲ್ಲಡ ದಾಗಿ. ಸಾಮ್ಯನ್ ದೆಪ್ಪರೆ. ಆ ಸಾಮೆ ಅಂದೆಪ್ಪೆರ್ನ. ಸಾಮ್ಯನ್ ದೆಪ್ಪರಣ್ಣ ಇರುವಿಂದ ಅರ್ಥ ನಂದಿದ್ದ. ಆ ನಾನು ಆಕಿಗೆ ಆಕೆ ನಂದು ಕಟ್ಟು ಅಂತ ಕಟ್ಟು ಹಲೋ ಹಲೋ ಚೆಕ್ಕಾಯಿ ಕಟ್ಟು ಅಂತ. ದಾದೆ ವಿಷಯ ದಾದೆ. ಅಣ್ಣ ಎನ್ನಣ್ಣ. ಬಾಯ್. ಅಣ್ಣ ಇರೋ ಸಂಗತಿ ಗೊತ್ತಣ್ಣ. ಹಾ. ಯಾನು ಜಾನ ಸಾಲ ಮೂಲ ಮಾಡ್ತದ ಮರ ಅಣ್ಣ ಚಿನ್ನಗಳ ಬಡ್ಡಿ ಕಾಸು ತೆತ್ತದ ಲೈಟಿಂಗ್ಸ್ ಅಂಗಡಿ ಬರ್ತದೆ. ಹಾ. ಇತ್ರಲ್ಪ ಪೂರ ಇದನ್ನ ರೆಡ್ಡನೆ ಅಣ್ಣ. ಹಾ, ಇತ್ತು. ಅದಕ್ಕೆ ಸರಿಯಾದ ಕೊಂಚ ಬೇಲಿದೆ. ಹಾ. ಆ ಚಂದ್ರು. ಚಂದ್ರ ಅವೇರಿ. ಚಂದ್ರು ಎನ್ ಎಸ್ ಚಂದ್ರಶೇಖರ್ ಬೋಲ್ಲ. ಹಾ, ಹಾ, ಹಾ. ಆನ ಒಂದು ಅತ್ತ ನೋಡ್ರಣ್ಣ ಧರ್ಮಕ್ಕೆ ಪೆಟ್ಟಿಗೆ ಲೆಕ್ಕ ಹಾಕುನಣ್ಣ. ದಾದವಂತೆ. ನುಮ್ರಂದ ಸಂಗತಿ ಗೊತ್ತನಣ್ಣ. ಹಾ. ಒಂಜಿ ಮದ್ಮೆದ ಒಂಜಿ ಆರ್ಡರ್ ಬತ್ತರಣ್ಣ. ಹಾ. ಬಾರಿ ಮಲ್ಲ ಮದ್ಮೆ ಅಣ್ಣ ಅಂಚ ಆನೆ ಚಂದ್ರಗೂ ಮುಟ್ಸುತ್ತೆ. ಹಾ. ಚಂದ್ರನ ಬಂಡೆ ಇರ್ದಾಳ ಮಂಡೆ ವೆಚ್ಚ ಮಲ್ಪಡ್ಚನ್ನ ನಾನು ಪೂರ ಸಟ್ಟು ಮಲ್ದಿದ್ದು ಗೋಪೆ ಇರು ಬಯ್ಯನ ಬೋದು ಸ್ವಿಚ್ ವಾಡ್ಲೆ ಅವನಂದಿ ಅಂಚ ಬಯ್ಯನ ಪೂರ ಸಟ್ಟು ಮಲ್ದಿದ್ದು ಪೋತೇನೆ. ಹಾ. ಅಂಚ ಬಯ್ಯನ ಬೋದು ನಾನು ಮಿಂಚಾರ್ದ ಸ್ವಿಚ್ ವಾಡ್ರೋದು ಪೋಯ. ಹಾ. ಈ ಮಿಂಚಾರ್ದ ಸ್ವಿಚ್ ವಾಡ್ಲು ಪೋತೋಡಣ್ಣ. Miniature ಬತ್ತು. ಹಾ, ಮಿನಿಚರ್ ಗೊತ್ತು. ಏನು ಪಿಜಾ ಒತ್ತು ಮಿನಿಚರ್ ತೊಟ್ಟಿಗೆ ಸಾಮ್ಯಾನ ಒತ್ತು ಉಂಡ. ಅವಳು ಏನ ಸಾಮ್ಯಾನ, ಎನ್ನ ಸಾಮ್ಯಾನ ನೀ? ಇತ್ತದಾಗ. ಇತ್ತ ಎರ್ನತ್ತ. ಅತ್ಯ ನಿಕ್ಲ ನೆರ್ಪುನತ್ತದು ಪುಗಾದ ಕ್ಲಿಯರ್ ಉಳ್ಳೇನ ಒಂಜಿ ಬೇರೆ ಸಾರಿಗೆ ಮಾತ್ರ ಉಂಡವಳ ಅಂಡವ ಉಂಡವ ಮಾರ್ಲ ಲೆಕ್ಕ. ನಿಗ್ಲಿ ನಿಗ್ಲಿ ಹೋಗ್ಬೋದು. ಯಾರು ಬಾರಿ ಬಾಣ ಎತ್ತ ಅವು ಎಲ್ಲ ತಪ್ಪಿ ಅನ್ನ. ಬಾಡಿಗೆ ಹೊಡ್ಚಪ್ಪಣ. ಬಾಡಿಗೆ ಬೊಚ್ಚ ರಡ್ಡು ತಿಂಗಳು ಬಾಕುಂಡು. ಕೊಚ್ಚ ಬಂದೋಂದುಂಡು. ಆ ಒಂಜಿ ದನಿಗೆ ಹಂಗೆ ಲೆಕ್ಕ ದನಿ ದನಿ ಬಂತು ಮಾರ್ಲ ಲೆಕ್ಕ ಇತ್ತನೆ ಮಾತ್ರ ಸಾಲ ಬಂತದ್ದು ದನಿಗೆ. ಏನು ದಾಯಂಜಿ ಸಾಮ್ಯ ಅಂತ ಅಂಗಡಿ ವಾಡಿ ನನ್ನ ಪುರಾ ನೆರ್ಪುಣ ಇಂದೆಡ್ತೊಂದು ಬೊಂಡದ ಅಂಗಡಿ ವಾಡ್ತಾನೆ ಇತ್ತು ನಂದು. ಈ ಜನ ನನ್ನ ಪುಗಾರ್ ನಂದು. ಕೆಪ್ತಾಂಡೆ ದೀಪೆತ್ತ ನಿನ್ನ. ಓ ಕಾರು ಬತ್ತಲ್ಲ ನೀರು ಕೆಪ್ತಾಂಡೆ ಕುಳ್ಳಾಪುಂಡ ನೀರನ್ನ. ಬೊಕ ಎಂಚಿ ಸೌಂಡ್ ನಿನ್ನ? ಓ. ಎಂಚಿ ಸಾವು ಸಾವು ನಿನ್ನ ನನಗೆ. ಎನ್ನ ಸೌಂಡ್ ಚೂರು ಬೇರೆ ಬೇರೆ ಅಣ್ಣ, ಶೀತ ಆತು ನನ್ನ. ಐದಕ್ಕೆ ಏನ್ ನಡ್ತೀಯ ನಿನ್ನ ಸೌಂಡ್ ವೈಟ್. ಆ ಸೌಂಡ್ ಒಂದು best lightings sounds and ಸಾಮ್ಯಾನ. Best ಬೆಕ್ಕ ವೇಸ್ಟ್. ದಾಯಿಗನ್ನ. ಅತ್ತ ಮರ ಯಾರು ನಿನ್ನ ಪಂತಿಂದ ಅದ ಈ ಮಂತಿಂದ ಅದ? ದಾದವಂತಾರೆ. ಕೋಡೆನ ಮಾಮಣ್ಣನ ಸಾವು. ಎಂಕ್ ಬರ ರಾಯ್. ಈ ಬರದೆ ಸಾಧಿ ಹೋಗರೆ. ಇದರ ಕುಟುಂಬದ ಅಂಚ ಬಂದಕ್ಕೆ ರಾತ್ರಿ ಉಲಯಪ್ಪನ ಕಾರ್ಯಕ್ರಮ ಉಂಟು. ಐಕ್ ನಾಲ್ಕು ಟ್ಯೂಬ್ಲ ರಟ್ಟಿ ಎಲ್ಲ ಎಲ್ಲ ಕಡಪುರದ ಕೊಡ ಬಂತು ಜನ. ಕಡಪುರದತ್ತ. ದಾದನೆ ಕಡಪುರದನಿ ಸಾವು ಪೂರ ಕಡಿಮೆ ಇಲ್ಲದ ಬತ್ತು ತೂಪ ಜಾಲ್ದು ಡಿಜೆ ಗುದ್ದುನು ದಾಲ ಪಾಪ್. ಸಾವುದಿಲ್ಲ ಡಿಜೆನಾ? ಗುದ್ದಾಡು ಗುದ್ದಾಡು. ನೋಡಿ ಗುದ್ದಾಡು ನೋಡಿ. ಬರ್ಚಿ ಬರ್ಚಿ ಬರ್ಚಿ. ಆತನ ಆ ಮೇಟು ಈ ಮೇಟು ತಾರೇಡು ಬಾರೇಡು ಪೂರ ಮಿನಿಚರ್ ಬೊತ್ತನು ಮರೆ ದಾಲ ಬಾರ್ದ ಎದುರು ಬೊತ್ತಿಲ್ಲ ಕಣಿ. And lighting ಸಕಲ್ ಸೈತೇ ಪೋಯರ್ ಬಂದು ಇಲ್ಲದ ಉಲೈ ಬತ್ತು ತೂಪೇನೆ ಇಡೀ ಪುಗೆ ದಿಂಜುದುಂಟು. ಇಲ್ಲದ ಲೈಟಿಂಗ್ ಪುಗ್ಗೆನ? ಹಾ. ಓ ಹೆಚ್ಚಿನ ಸೀರ ಮಾಮಣ್ಣನ ಕಾಟ ತೆಕ್ಕಿದೆ. ಮರಳು ಮಾತ್ರ ಹೇಳ್ತೀಯ ಕಾಟ ಮನೆ ಇಲ್ಲದ ಉಲೈ ದೀಪ ನಮ್ಮೆ ನಿನ್ನ ತಿಗಲ್ದ ಕಟ್ಟದ ಸ್ಮೋಕ್ ಬಾರ್ದಿನಿ. ಸ್ಮೋಕ? ಓಕೆ ನೀನ. ಅటు ಪುಗ್ಯಾರ ಪುಂಡ. ಬರಂಗನ ಬೈದಿನಿ. ಮುರನ ಆನಾದಿತ್ತಂದು. ನ ಕರ್ಮ ನಿನ್ನ. ಆಂಡ ಬೊಂಬೈ ಒಂಜಿ ನಾಲ್ ಜನ ಬಿನ್ನೇರು ಬತ್ತಿತ್ತು. ಬರೇನು. ಈ ಡಿಜೆದ ಸೌಂಡ್ ಕೇಂದ್ರ ಗಾನ ಗಾನ ಬಂದು ಪುಳ್ಯ ಕಾಂಡ 4 ಗಂಟೆ ಮುಟ್ಟ ನಲಿತ್ತೀರು. ಕಿದಟ್ಟೊಂಜಿ ಪೆತ್ತ ಕಟ್ಟು ಮಾರ್ದಿತ್ತು. ಈ ಡಿಜೆದ ಸೊರಕು ಬಲ್ಲು ಕಟ್ಟು ಒಯ್ಟೆ ಬಲ್ತೀನಿ ಬಂದು ಗೊತ್ತಿದ್ದಿ ಎನ್ನ ಬಾವಿ ಅತ್ತನೇ ಬೆಚ್ಚದೈ. ಇಂದೇನ ಪೂರ ತೂದು ಬತ್ತೆನ್ನ ಕೆತ್ತಂಡೆ ಒಂಜಿ ಕೊರ್ತೆ ಎಂಕ ಮೂಜಿ ಲಾಕ ತೋಚಿದ್ರು ಗೊತ್ತುಂಟಾ? ಆ ಮೂಜಿ ಲೋಕ ತೋಚಿನಾಗ ಎಲ್ಲ ಪೆತ್ತ ಉಂಚಿ ಮಲ್ತಿಂದು ಗೊತ್ತಾಯ್ತಾ? ದಾ ಮರಳು ಮಾತಾಡೋಡ್ಚಿ ಮೆಂಬರ್ ಮಾತಾಡೋಬರ ಬಂದು ನಿರಡ ಮರ್ಯಾದೆ ಬಂದುಲ್ಲೆ ಎಲ್ಲ ಕಾಂಡದಲೆ ಆ ಪೆತ್ತನ ನಾಡು ಬತ್ತದ ಅವೇ ಕಿದಟ್ ಕಂತ ಕಟ್ಟು ಪಾಡ್ಯಾ ಪಾಡ್ಯ ಇಜ್ಜಿನ ನಾ ಕಿದಟ್ ನೀರನ್ನ ಕಟ್ಟು ಪಾಡ್ರು. ಆ ಎಂಚಲ ಅವನಿಗೆ ಗೊಬ್ಬರ ನಾಡತ್ತೆ. ಬಲ ನಿರಣ ಗೊಬ್ಬರ ಮನ್ಪಾವೆ. ಅಣ್ಣ ಬಿಲ್. ದಾದಾ. ಮುರಂತ ಬಿಲ್ ಬಾಕಿಂಡು. ಬಿಲ್ ಬಿಲ್ಲಿನ ನಿನ್ನಮ್ಮೆ ಅರ್ಜುನ ಆಗೋದು. ಎನ್ನ ಅಮ್ಮೆ ಅರ್ಜುನ ಅಪ್ಪನ ಯಾನ ಬಬ್ರೋನ ಬಬ್ರೋನ ಇತ್ತು ಬಂದಿಪ್ಪ. ಆಕುಲೇನಿಗೆ ಆಕುಲೇನೆ ఇంకా పండ్లు అర్థా ಬಿಡಾವೆ అయితే ఆకోడు నాలజ్జి మెంబర్ అంటే ఇదే కండి బాస కట్టినారు కొత్త మరి అవును బాప ఆ జన ఆకొందు మూడు బండ్లకు ఈ రాకున్నా మారిపోతున్నాడు కూడా మసెప్పునేది మసె బాల్ది దాకా మారిపోతున్నాడు. అన్నంత బాల్ చేస్తా మర మైక్క మర చెక్కి మైక్క. వాళ్ళ జన అంటే ఇదే కండి ఇక ఆకుండా అన్న. దాది. మూలే రాకి. మెంబర్ మాధవ నాకిని. అవులే రాకి. వాళ్ళు మధ్యమైనారాయణ. దాయిగే. ಯಾನ ಇಲ್ಲ ಪೂರ ಟ್ಯೂಬ್ ಲೈಟ್ ಪೂರ ಕಟ್ಟದ ಬರ್ತದೆ ಬಸ್ ಸ್ಟ್ಯಾಂಡ್ ಉಂಟು ಎಂತ ಅಣ್ಣ ಆತ ಬರ್ತಾನ ನಾರಾಯಣ ದಿಬ್ಬಣ ಕಾರ್ ಬರೋ ಉಂಟು. ಯಾನ ಖುಷಿ ಆವಡ ನಿಂಚ వాళ్ళ ಬೆಸ್ಟ್ ಇಂಚ ಮಾಡ್ತೀನಿ. ಅದು ದಾನ ಹತ್ರ ಅಣ್ಣ ಕಾರ್ నుంತ ಇನ್ನು ಸೀದಾ ವತ್ತೀನಿ ಪಟ ಪಟ ನಾಲ್ಗೊರ್ನಿ ಕರ್ನು ಕಾಕುನಿ ಮೊಕ್ಕಳು ಪೂರ ಮಾರ್ಲು ಆಟಿಗೆ. నీకు ఆకుల తిన్నాను కెరడా నిన్ననే. ಹೇಗೆ? ಇದಾದ ಮಲ್ತಿನ ಅದಂತ. ಯಾ ನಿನ್ನ పంక్తులు దాదా ఈ మల్తిన దాదా. దాది. యా నిన్న పోనగ మంతిజా తీరిపోయిన నారాయణ నెల్లడికి నాలుగు ట్యూబ్ లైట్ల రెండు ఎల్ఐజి మధుమే నారాయణ నెల్లడికి DJ mixer generator ಇದಾನೆ ಮತ್ತ ಮತ್ತದನ್ನ ಉಣು ಸಾವು ವಾರ್ದ ಸಾವುದನ್ನ ಉಣುತು ಮತ್ತೆ ವಾರ್ದ నీకు ఆకులది కెరడా నిన్ననే. ಬೊಕ ಇರ್ನ ಸಾವುದ ಸಾವುದೆ ಅದು ಯಾನಕೇನು ಒಂದೇ ಪುದಾರ್ಥ ದಡ್ಡ ಜನದ ಪ್ರೋಗ್ರಾಮ್ ದಾಯಿ ಒಂದು ದಿನ ಟೊಯ್ಸೊಂದಿನ ಸಾವುದ. ಪೈಸೆನು ಇಷ್ಟೊಂದು ಚೀಟಿ ಬೇತೆ ಬೇತೆ ಬರೀತಿದ್ದ. ದಾದಾ ಬರೀತಾರೆ ಚೀಟಿ ದಾದಾ ಬರೀತಾರೆ. ಎಂ ಟಿ ನಾರಾಯಣ ಅಂತ ಬರೀತಿದ್ದ. ಹೌದಾ? ಅದು ಎಂ ಟಿ ನಾರಾಯಣ. ಓ ಎಮ್ ಬಂಡ ಮದುವೆ ನಾರಾಯಣ ಟಿ ಬಂಡ ತೀರ್ಬೋಯ್ ನಾರಾಯಣ నాకు అన్న కూడా అతడా. ಇದು ಮಲ ಮಲ ಪಗಲು ಬರತ್ತ ನಾನು ಏತು ವರ್ಷ ಆಗಿ ಮುಳುಗು ಅಂತ ಏತು ವರ್ಷ ಆಗಿ ಒಂದು ಜೀವನ ಮರಣ ಹೋರಾಟ ಮಾಡ್ತೀನಿ. ಕರೆಂಟ್ ಗೊಬ್ಬುಣಿ ಎಲ್ಲ ತನಿಪುಡು ಕರೆಂಟ್ ಹಾಕದು ಇಂಚ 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 ಬಾವಲ್ದ ಲೆಕ್ಕ ಸೈತ್ ನೀರು ಅಮ್ಮೆ ಬತ್ತು ಕೇಳು ಕೇಳು ಮಲ್ಲ ಮಲ್ಲ ಬಾಕು ಇಂದು ಕಕ್ಕೆ ಯಾನಡ ಕಕ್ಕೆ ಎಂಡ ಬಾವಲೆತ್ತ ಬಾರಿ ಸರ್ಲ ಈ ಎಂಕಿದಲ್ಲ ಪೆಟ್ಟಿ ಇಂದು ಮುಳು ಬೇಲೆ ಅನ್ಕೊಂಡು ಮಿಂಚಿ ಇದು ಬತ್ತೊಲ್ಲಿ ಯಾನು ಬರ್ಬಿ ಇಂದಾದ ಏನೋ ರಾಜೀನಾಮೆ ಇದು ಕಟ್ಟಿಂಗ್ ಲೇರತ್ತ ಮರ ನೇಗೋ ಎಲೆಕ್ಟ್ರಿಷಿಯನ್ ನಕಲು ಕಟ್ಟಿಂಗ್ ಲೈಟ್ ರಾಜೀನಾಮೆ ಅವ್ರು ಬುಣಿ ಏ ಯಾವ ನಂಚಾಡ ಲೇ ಎಂಕೆ ಪೆಟ್ಟಿ ಇಂದು ಬೇಲೆ ಅನ್ಕೊಂಡು ಮಿಂಚಿ ಬಿಜೆ ಓಟೆ ಗೋಲ ಬೇಲೆ ಲೆತ್ತು ಕೊರ್ಪೇರು ಇನ್ನಿರ್ ದುಕಾನ್ ಇಕ್ಕ 100 ರೂಪಾಯಿ ಏರ್ ಸರ್. ಇನ್ನಿರ್ ದುಕಾನ್ 100 ರೂಪಾಯಿ ಏರ್ ಸರ್. ರಾಜೀನಾಮೆಯನ್ನು ಹಿಂಪಡೆಯಲಾಗಿದೆ. ಏರ್ ಸರ್ನೇ ಓವರ್ ಆಕ್ಟಿಂಗ್ ಮಾಡ್ಕೊಂಡು ಮಾರೆ. ಆಜನ ಮಲ್ಲದ ಅತ್ತ ಇರುನ್ ದನಿ ಅತ್ತ ಮಾರೆ. ಓ ಇರುನ್ ದನಿ ಅತ್ತ ಆಜನ ಆ ನಮ್ಮ ನಾಯಿಗೆ ಹಾಕಲಿಕ್ಕೆ ಹಾಕಿನಾಗ ಬೋದಿಕೆ ಅಂತ ಸನ್ನಿ ಇದೀಗ. ನಾನು ಕೇಳಿದ್ರೆ ನಿನ್ನೊಟ್ಟಿಗೆ ಎಂಕ್ಲ ಬೂರಾಡಿಂದ ಓ ನಿನ್ನ ಅಡ್ಡ ಐದ. ಸತ್ಯವಂತ ಎಂತ ಪೆಟ್ಟದಿಂದ ಅವನು ಉಜ್ಜಿ ಅದ ತಿಕ್ಕಿನೆಟ್ ಹಾಕಿದೀನಿ ಮಾರೆ. ತಿಕ್ಕಿನಡಿ ಒಂಡೆ ಒತ್ತಲಿಂಗಡ ಹಾಕಿದೀನಿ. ಓ ಅತ್ತಿಗೆ ಒಂಜಿ ವಾರ ತೂಪೆ ಇಂಚನೇ ಬತ್ತದ ಮಾತೇರಲ್ಲ ಕಿರಿಕಿರಿ ಇತ್ತನಲ್ಲ ಹಾಕೊಂಡು ಸೀದಾ ಅಪ್ಪೆ ಜನ ಬೇತಾನೆ ಆಡ್ಲಿ ಏನಾರ್ದ ಅವನು. ಓ ಅಣ್ಣ ಅಣ್ಣ ಅಂದ ಓ ಚೂರು ಸೌಂಡ್ ಕಮ್ಮಿ ಮಾಡ್ತು ಬಾತು ಗೊತ್ತಾಗತ್ತಾ? ಯಾನೊಂಜಿ ದನಿ ಮರ ಯಾನೊಂಜಿ ಅಂಗಡಿದ ದನಿ ಈ ಬೇಲೆದೆ ಗೊತ್ತಾಗತ್ತಾ? ದನಿ ಬಣ್ಣ ಬೇತೀನಿ ಬೇಲೆದೆ ಬಣ್ಣ ಬೇತೀನಿ ಒಂಜಿ ದನಿ ಬಣ್ಣನಾಗಿ ಒಂಚೂರು ಪಿದ ತಿರುಗುತ್ತಲ್ಲ ದನಿ ಬಣ್ಣ ಒಂಜಿ ಏತು ಬೇಲೆದಾಗ ಮರ್ಯಾದೆ ಕೊರು ಗೊತ್ತದ? ಒಂಚೂರು ಮರ್ಯಾದೆ ಕೊರು ಮಾರ, ಒಂಚೂರು ಮರ್ಯಾದೆ ಕೊರು, ಒಂಚೂರು ಪೋಡಿಲ ಮಾರ, ಒಂಚೂರು ಪೋಡಿಲ ಮಾರ, ಪೋಡಿಲ ಮಾರ, ಪೋಡಿಲ ರಾಜಮ್ಮ. ಇದೇಂತದ್ದು ಫೋಡಿ.